ಕಟೀಲ್ದ ಮೇಳದ ಆಟ ಪಂಡ ನಂಗೆ ಭಾರಿ ಖುಷಿ. ಐಟ್ಲ ಕಟೀಲ್ದ ಮೇಳಡು ಆ ಒಂಜಿ ವ್ಯಕ್ತಿ ಉಲ್ಲೇರ್ ನಮ್ಮ ಗೋವಿಂದ ನಾಯ್ಕರು ಬಂದು ಆ ಸುರೂಕು ಬರ್ಪುನಂಚಿತ್ತಿನ ವೇಷದಾದಂತಲೇ ಕೋಡಂಗಿ ವೇಷ ಅವೇನು ಬಾರ್ಯಾತು ವರ್ಷದಿಂಚ ಪ್ರಾಮಾಣಿಕವಾದ ಒಂಜಿ ಮುಗ್ಧ ಕಲಾವಿದೆ ಪನ್ಪಿನಂಚಿತ್ತಿನ ಖುಷಿ ನಮಕ್. ಗೋವಿಂದ ನಾಯ್ಕರ್ನ ಆ ಒಂಜಿ ಕೋಡಂಗಿ ವೇಷದ ಕಥೆನು ಮಾತೆಲ್ಲ ಕೇಳಂದು ಬರ್ತಾರೆ. ಏತು ವರ್ಷ ಅಂಡು ಆಟದ ಈ ಒಂಜಿ? ವರ್ಷ 45 5 ವರ್ಷ ಇದ್ದಿತ್ತು. ಕಟೀಲ್ ಮೇಳಡು? ಹ್ಞೂ. ಇತ್ತೇತು ವರ್ಷ ಅಂಡು ಗೋವಿಂದಣ್ಣ? ಎಂಕ್ ಒಂಜಿ 7 ವರ್ಷ. ಆಟದ ಬರ ಕಲ್ತೀನಿ ಒಲ್ಲು? ಇಲ್ಲ, ಜೋಕ್ಲೆಟ್ಗೆ ಇಪ್ಪನಾಗ ಆಟೋ ಜೋರ ಪೋಂತಿತ್ತೆ. ಅವು ಸ್ವಲ್ಪ ಅವರು ಬರ್ತದೆ ಇದ್ದ ನಲ್ಪೆರ ಬರಂಡು. ಅಂಚ ತೂ ತೂದು ಕಲ್ತೀನಿ. ಹ್ಞೂ. ಇದು ನಾನು ಬಾರಿ ಶುಗದ ಭಾಗವತಿಗೆ ಒಂದು ಮನ್ಪಿಯವರಿಗೆ ಗೋವಿಂದನೇ. ತುಂಬ ಭಾರಿ ಆ ಕಂಪ್ಯೂಟರ್ ದಯಪಂಡ ವಾ ಪಿಕ್ಚರ್ ವಾ ಪದ್ಯಕ್ಕೆ ಏನ್ಲಿ ಟಪಕ್ಕ ಆ ಪದ್ಯ ಒಬ್ಬ ಬತ್ತದ ಆಂಡ್ ಬೊಕ್ಕ ಬೇಲೆ ಇಲ್ಲ, ಬೊಕ್ಕ ನಿಷ್ಠಾವಂತಿ. ಒಂಜಿ 10 ರೂಪಾಯಿ ತಿಕ್ಕಂಡಲ ಇನ್ನು ಪಿರ ಆಯ್ಗೆ ಗುರುವತ್ತಂದೆ ಆಯ್ ಮುಟ್ಟಾಯಿ ಅಂಚಿನ. ರವಿ ಜಾರಿದ ಬಾಸಸಿ ಮೂಡಿದ ತಂಗಾಳಿ ಬೀಸಿ ಬಂತು ಹೂಗಂಧ, ಚೆಲ್ಲಾಡಿ ಹೋಯ್ತು ತುಂಬಿ ಆನಂದ. ಮೋನನ್ನೇ ಭಾರಿ ಆತು ವರ್ಷದಿಂಚ ಒಂಜಿ ಒಡನಾಟ ಉಂಡು ಗೋವಿಂದನ ಬಗ್ಗೆ. ಇರಿಗೆ ಖುಷಿ ಉಂಡು ಈ ಕಲಾವಿದನ ಬಗ್ಗೆ. ಖುಷಿ ಪಂಡ ಒಂಜಿ ದೇವರಿಗೆ ಒಂಜಿ ಮುಟ್ಟಾಪುನಂದು ಉಪ್ಪುಂಡು ಕೆಲವು ಕಲಾವಿದರಿಗೆ. ಈ ಗೋವಿಂದನಡ ಮುಗ್ಧ ಮನಸ್ಸು ಎಂಕುಲು ತೂಯಿನವು, ಅಂಚೆ ಅಪ್ಪೆಗೆ ಭಾರಿ ಮುಟ್ಟ. ते माझ्या देण्या मारलेलं डुकून तसं सोडून दे द्यायला, नाही तर तुझ्या खालसाच देईन. ನಿರ್ನಾಥ. ಅಜ್ಜವನ ಇಂಜಿನ ಬನ್ಲಿ. ಅಂಜವಣದ ಅದು ಅರ್ಥ ಇದೆ. ಆ ಪಂಜಿ ಎಂಕನ ದನಿಕರನ ಪಂಜಿ ఆయన బొడుతూ కొరు కోరిచట నిన్న ಕೆತ್ತಂಡ. ಸೋಲೇ ಮತ್ತೆ ಇಲ್ಲ, ಗೆಲುವೇ ಇನ್ನು ಇಲ್ಲ. ಆಹಾ, ನಾ ಬೆಂಕಿಯಂತೆ, ನಾ ಗಾಳಿಯಂತೆ, ಈ ಜೋಡಿ ಮುಂದೆ ಉಳಿವಣಿ. ಹಾ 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 ಹಾ, ನೀವು ಮರ್ಲಿತ್ತು ನೀರೇ ಪಿಕ್ಚರ್ದ ಪುರ. ಕಂಡು. ಆಜಿ ತಿಂಗಳು ನಂಗೆ ಆಟ ಉಪ್ಪುಂಡು, ಆಜಿ ತಿಂಗಳು ಇರು ಬೆಂಗಳೂರು ಉಪ್ಪುವಾರು. ಅಪ್ಪಗ ಎಂಚ ಉಪ್ಪುಂಡು ಇರ್ನ ಜೀವನದ ಶೈಲಿ ಇರಿಗೆ? ಗಟ್ಟಿ ಇಪ್ಪುಡು. ಗಟ್ಟಿ. ಹಾ, ಕುಲ್ಲು ಅಣ್ಣದ ಅಪ್ಪಗ. ಮನೆ ಪಟ್ಟಿ ಬೊಕ್ಕ ರಡ್ಡು ಸುತ್ತು ಬೊರ ಬಯ್ಯಟ್ಟು ಬೊರ ಬೊಕ್ಕ ಬೊಲು ಪೊಕ್ಕ ಕಾಂಡ ಕುಲಿಯ ಕಡೆ ಬರ ತಿರುಗುತ್ತು ಬರ್ತಾರೆ. ಹ್ಮ್. ವಾಕಿಂಗ್. ವಾಕಿಂಗ್ ಹೋಗ್ಬಾರ್ದು. ನಮಸ್ಕಾರ. ಸೊಲ್ಮೆ ಒಂದು ಪುಣ ಚಿತ್ತನ ಮಾತ ತುಳುವೆರಿಕ್ಲ ಉಡಲು ದಿಂಜಿನ ಸೊಲ್ಮೆಯನ್ನು ಸಂದಾಯ್ತ ಅಂತಂದ್ರಲ್ಲ. ಬಹುಶಃ ನಮ್ಮ ಸೊಲ್ಮೆದ ಪ್ರತಿಯೊಂಜಿ ವಿಡಿಯೋನ ತೂದು ಸರ್ವ ಧರ್ಮದ ತುಳುವೇರ್ಲ ಮಸ್ತ್ ಪ್ರೋತ್ಸಾಹನ ಕೊರೊಂದುಲ್ಲರ. ಐಕ್ ಮಾತು ತುಳುವೇರಿಕ್ಲ ಸಾವಿರ ಸಾವಿರ ಸೊಲ್ಮೆಯನ್ನು ಸಂದಾಯ್ತ ಅಂತಂದ್ರಲ್ಲ. ಪ್ರತಿಯೊಂಜಿ ಸಾಧಕರೇನು ತೂನಗ ನಿಕಲ್ನ ಎಂಗ್ಲೆ ಕಾಲ್ ಬರೊಂದು ಪುಂ. ಬಹುಶಃ ಇಂಚಿತ್ತನ ವ್ಯಕ್ತಿನ ಎಂಗ್ಲು ತೂದಿಜ್ಜಂಡು, ಅಕಲ್ನ ಸಾಧನೆ ನಿಕ್ಲು ಪನ್ ಪಟ್ಟೊನ್ಯಾರು, ಎಂಗ್ಲೆ ಬಾರಿ ಖುಷಿ ಆಂಡ್. ಅಂಚಿತ್ರ ಮಾತ ಕಮೆಂಟ್ ಅತ್ತ ನಾನು ಬಾರಿ ಎಡ್ಡ ಪಾತೆರ ಎಂಕಲ್ನ ಚಿತ್ತನ ಕಲಾವಿದರಿಗೆ ಮಾರಿ ಮಲ್ಲ ಸ್ಫೂರ್ತಿ. ಅಂಚಾದ ಇನಿ ಎಂಕುಲು ಸೊಲ್ಮೆ ಕೆಮರದೊಟ್ಟಿಗೆ ಬೈದೀನಿ. ಬಹುಶಃ ಪಿರೋಡ್ ಮಾತ ರಂಗಸ್ಥಳದ ಬೇಲೆ ಒಂದುಂಡು. ಅಲ್ಪ ಅಲ್ಪ ಕಲಾಭಿಮಾನಿಲು ಕಾತೊಂದುಲ್ಲೆ ರೇಪ ಆಟ ಸುರಾಪಿನಿ ಬಂದು. ಇಂದು ನಮ್ಮ ಕಟೀಲ್ದ ಮೇಳದೊಂಜಿ ಆ ಒಂಜಿ ಬಸ್ ಬತ್ತು ಉಂತುನಗನೆ ಕಾಂಡೆ ಬಾರಿ ಪೊರ್ಲು, ಇಡೀ ಊರುಡೊಂಜಿ ಸಂಭ್ರಮ ಸಡಗರ. ಅಂಚಾದ ಕಟೀಲ್ದ ಮೇಳಡ್ ಪರ್ಯಾತ್ ವರ್ಷದಿಂಚ ಒಂಜಿ ವ್ಯಕ್ತಿ ಆ ಅಪ್ಪೆನ ಸೇವೆಯನ್ನು ಮಲ್ತೊಂದುಲ್ಲೇರು. ಬೇತೆರ್ಲತ್ತು ನಮ್ಮ ಗೋವಿಂದ ನಾಯ್ಕನ್ನೇ ಕಾಟುಕುಕ್ಕೆದಾರ. ಕಾಟುಕುಕ್ಕೆ. ಗೋವಿಂದಣ್ಣ, ಸುರುಕಾದ ನಮಸ್ಕಾರ. ನಮಸ್ಕಾರ. ಸೊಲ್ಮೆ ಪನ್ಪಿನಂಗಲ್ನ ಚಾನಲ್ ಐಕೆರೆಗೆ ಪ್ರೀತಿದ ಸ್ವಾಗತ ಇರೇ. ಅಂದು. ಎಂಚೊಲ್ಲಾರು ಗೋವಿಂದಣ್ಣ? ಹುಷಾರಿಲ್ಲ. ಸೌಖ್ಯನಾ? ಸೌಖ್ಯ. ಹಾ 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 ಹಾ, ಆಟ ಸುರ ಆತಂಡಿತ್ತೆ? ಏ? ಆಟ ಸುರ ಆತಂಡು, ಮೇಳ ಪಿದಾಡ್ರೆ ಸುರ ಆತಂಡು. ಅಂದು. ಏ ತಿಂಗಳ ಅಂಡು ಮೇಳ ಬಿದಾರ್ದು? 2 ತಿಂಗಳು. 2 ತಿಂಗಳ ಅಂಡತ. ಹಾ ಹಾ ಹಾ, ಬಹುಶಃ ಒಂಜಿ ಆಟದ ಮರಳು ಇತ್ತಿನಕುಲು ಪಂಡ ಒಂಜಿ ಕಲಾಭಿಮಾನಿಲೆಗ್ ಕಟೀಲ್ದ ಆಟಾಡು ನಮ್ಮ ಗೋವಿಂದನ ಮೋನೆ ನಿಕಲ್ ತೂದು ಉಪ್ಪುವಾರು. ಅಲ್ಪ ಅಲ್ಪ ಒಂಜಿ ಏನಾನ ಒಂಜಿ ಬೇಲೆ ಮಲ್ತೊಂದು ಉಪ್ಪುವೇರು. ಗೋವಿಂದನ ಹೋಗು ವೇಷ ನಮ್ಮ ಆಟ ಫಸ್ಟ್ ಸುರೂತ. ಹಾ, ಸುರು ತೈಕದಾದ ಬುದಾರ ಆ ವೇಷಗ್? ಕೋಡಂಗಿ ಚಂದ. ಆ ಕೋಡಂಗಿ ಸವೀರ್ ಮನ್ಪುನ. ಏತ್ ವರ್ಷ ಅಂಡು ಆಟದ ಈ ಒಂಜಿ? ವರ್ಷ 45, 5 ವರ್ಷ ಇದ್ದಿತ್ತು. ಕಟೀಲ್ ಮೇಲಾಡು? ಹ್ಞೂ. ಬೊಕ್ಕ ದುಂಬು ಕದ್ರಿ ಇಟ್ಟಿದ್ದೆ. ಕದ್ರಿ, ಬಪ್ಪನಾಡು, ಕುಂಬ್ಳ, ಸುಂಕದಗಟ್ಟೆ. ಇತ್ತೇತ್ ವರ್ಷ ಅಂಡ್ ಗೋವಿಂದನ್ನ? ಎಂಕ್ ಒಂಜಿ ಎಲ್ಪ ವರ್ಷ, ಎಲ್ಪೋ. ಎನ್ಪ? ಎಲ್ಪೋ. ಎಲ್ಪ. ಹಾ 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 ಇರ್ನ ಊರು? ನಾ ಕಾಟುಕುಕ್ಕೆ. ಕಾಟುಕುಕ್ಕೆ. ಹ್ಞೂ. ಬಹುಶಃ ಬಾಕಿದಾಗ ಮಾತ ಆಟ ಅದು ಇಲ್ಲ ಓಪೇರ್, ಈರು ಮೇಳದ ಅಟ್ಟಿಗೆ ಬಸ್ ಟೈಪ್ ಓಪಿನ್ಗೆ ಅಲ್ಪ ಅಲ್ಪ. ಅಂದು ಏನು ಏನು ಇಪ್ಪೆ ಬಸ್ ಆಟೋ ಇಪ್ಪೆ. ಉರುಗು ಬಾರಿಜ್ಜಿ. ಆಟದೆ ಓಲ ಆಟ ಉಂಟು, ಆಡಿ ಆ ಬಸ್ ಉಪ್ಪು ಇಪ್ಪೆ. ಇತ್ತು. ಏತ್ನ ಮೇಲಾಡುಲ್ಲಾರ ಇರು? ಇತ್ತೆ ಮೂಜಿ ಇಟ್ಟಿಲ್ಲ. ಮೂಜಿನ ಮೇಲಾಡು. ದುಂಬು ಏತ ಇಟ್ಟಿತ್ತಾರೆ? ರಡ್ಡ್ ಇಟ್ಟು. ರಡ್ನೇ ಮೇಲಾಡು. ಅಂದು. ಹಾ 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 ರಡ್ನೇ ಮೇಲಾಡು ದಾಯ್ ಮೂಜಿನ ಮೇಳ ಬತ್ತೀನಿ? ಏನು ಬರ್ತೆ. ಮ್ಯಾನೇಜರ್ ಅಡ ಬಾರಿ ಮೋಕೆಗಿರೇಗಿ. ಒಕ್ಕಲಿ. ಹಾ, ಮ್ಯಾನೇಜರ್ನ ಉದಾರದ ಇತ್ತದ ಮೂಜಿನ ಮೇಳದ. ಶ್ರೀಧರನಿಂದ. ಶ್ರೀಧರನ್ನೇ ದಾಯ ಮೋಕೆ? ಶ್ರೀಧರನ್ನೇ ವಂಡಿರೇಗಿ. ಓಡುತ್ತ ಓಕೆ. ಅರೆಗ್ಲ ಬಾರಿ ಪ್ರೀತಿಗೆ ಇರ್ನಮಿತ್ತು. ಓಡುತ್ತ. ಅದೇ ಬಹುಶಃ ಕೋಡಂಗಿ ವೇಷ ಅವನಿ ಫಸ್ಟ್ ಬಣ್ಣಗನೆ ಬಾರಿ ಪೊರ್ಲು, ಅವು ತೂಯರನೆ ಎಂಕ್ಲೆ ಬಾರಿ ಒಂಜಿ ಶೋಕ್ ಆಪುಂಡು. ಅಂದು. ನಿಮ್ಮದು ಓಲ್ ಕಲ್ತಿನ ಇರು ಆಟ ನಲಿಪು ಅವು ಆಟದ ಬರ ಕಲ್ತಿನ ಒಲ್ಲು? ಆಟೋದ ಇಂಚ ದುಂಬು ಆಟೋ ತುಯರ ಪೋಂತಿತ್ತೆ. ಇಲ್ಲ ಜೋಕ್ಲೆಟ್ಟಿಗೆ ಇಪ್ಪನಾಗ ಆಟೋ ತುಯರ ಪೋಂತಿತ್ತೆ. ಅವು ಪಲ್ಪ ಅವರು ಬರ್ತದ ಇಂಚ ನಲ್ಪೆರ ಬರಂಡು. ಅವು ತೂತು. ಅಂಚ ತೂ ತೂತು ಕಲ್ತೀನಿ. ಹ್ಞೂ. ಕಟೀಲ್ದ ಮೇಳಗೆ ಬರಡು ಬಂದ್ಬಿನ ಆಸೆ ಇಂಚ ಬಿಟ್ಟು ನೀರಿಗೆ? ಅವಾಗ ಸುಂಕದಟ್ಟು ಇಟ್ಟು ನಮ್ಮ ಜನ ಇರ್ತೀರ ಇನ್ನು ಇದಕ್ಕೆ ಬಂದಾಗ ಎಲ್ಲ ಜನ ಒಟ್ಟಿಗೆ ಬರ್ತೆ. ಹಾಂ, ಕಟೀಲ್ದ ಮೇಳ ಬರ್ತಾರೆ. ಹ್ಞೂ. ಕಟೀಲ್ದ ಮೇಳ ಬರೋಡನ್ ಏರಿ ಏರೇನು ಸುರುಕ್ ಪರಿಚಯ ಮಂತೀನಿ ಏರು ಕಟೀಲ್ದ ಮೇಳಗ್? ಅವು ಚಾರ್ ಮಾಡಿ ಹಾಸಿದರು. ಹಾಂ? ಚಾರ್ ಮಾಡಿದ್ದಾರೆ. ಚಾರ್ ಮಾಡಿದ್ದಾರೆ. ಹಾಂ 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 ಆರು ಬಣ್ಣ ಇರ್ಲ ಬತ್ತೀನಿ ಕಟೀಲ್ದ ಮೇಳ. ಅಂದು. ಏತು ಖುಷಿ ಉಂಡು ಗೋವಿಂದನ ಕಟೀಲ್ದ ಮೇಳಡ್ ಅಪ್ಪೆನ ಸೇವೆಯನ್ನು ಮಲ್ಪಾರೆ? ಬೊಕ. ಖುಷಿ ಆಪುಂಡ? ಕಾಪುಡು. ದುಡ್ಡು ಕಾಸು ಒಬ್ರು ಬೊಕ್ಕ ಅಂಡ ಇರ್ನ ಸೇವೆ ನಿತ್ಯ ನಿರಂತರವಾದ ನಡ್ತೊಂದು ಇಪ್ಪುನಿಗೆ ಕಟೀಲ್ದ ಮೇಳಡ್. ಹ್ಞೂ. ಬಹುಶಃ ಪ್ರತಿ ಒಂಜಿ ಕಲಾಭಿಮಾನಿ ಎಂಕಲೆಗ್ ಪನೊಂದು ಪೇರ್ ಆ ಗೋವಿಂದ ನಾಯ್ಕೆರ್ ಒಂಜಿ ಮೇಳಾಡ್ ಇತ್ತು ನಾನೇ ಬಾರಿ ಪೊರ್ಲು ಬಂದ್ ಆತು ಪ್ರೀತಿನ ಸಂಪಾದನೆ ಮಂದರೀರ್ ಅತ್ತೆ. ಅಂದು. ಇರ್ ಮಲ ಮಲ್ಲ ವೇಷ ಮಲ್ಪೊಡು ಪನ್ಪಿನ ಆಸೆ ಬೈಜ್ಜ ಬೊಕ್ಕ? ಎಜ್ಜಿಜಿ, ಅವು ಐಕು ಬರ್ತಿಂದು. ನಾನೆ ಇಂದು ಯಾವ ಕೋಡಂಗಿ ವೇಷನೇ ಯಾವ? ಇರಗ್ ಮಲ ಮಲ್ಲ ಅರ್ಥಧಾರಿ ನಕುಲ್ನ ಪಾತ್ರ ಪೂರ ಮನ್ಪೊಡು ಪನ್ಪಿನ ಆಸೆ ಇಜ್ಜ? ಅವು ಇಜ್ಜಿ. ಹ? ಅವು ಅದು ಆತು ಗೊತ್ತಿಜ್ಜಿ ಒಪ್ಪ. ಕಲ್ತಿಜ್ಜಿ. ಕಲ್ಪಂದಿನ ನಾವು ಕೈಪಾಟ್ರ ಹೆಚ್ಚಿ. ಹ್ಞೂ ಹ್ಞೂ. ಕಲ್ತನ ಮಾತ್ರ. ಅಂದು. ಬಹುಶಃ ಒಂಜಿ ಕಲೆ ಮಿದ್ದು ಆತ್ ಭಕ್ತಿನಿದಿ ಒಂದು ಆರಾಧನೆದಿ ಒಂದು ಮುರಣ ಎಂಕುಲ್ ಒಂಜಿ ಕಲಾವಿದನ ಸಂದರ್ಶನ ಅಂತ ಉದಿತ್ತ. ಬಹುಶಃ ಬಾರಿಯಾತು ವರ್ಷದ ಅನುಭವ ಉಪ್ಪುನಚಿತ್ತನ ಆ ಕಲಾವಿದನ ಸಂದರ್ಶನ ಉಂಟುನಾಗ ಒಂಜಿ ಪಾತ್ರ ಮನ್ಪೇರು. ಇತ್ತೆದ ಕಾಲಡ್ 15 ದಿನ ಬಾಯ್ಪಾಟ ಮಂತದಲ ಆ ಒಂಜಿ ವೇಷ ಮನ್ಪುನಕ್ಲು ಉಲ್ಲೇರು. ಎಂಕುಲು 30, 35 ವರ್ಷದ ಅನುಭವ ಉಪ್ಪುನಂಚಿತ್ತನ ಆ ವೇಷಧಾರನಕ್ಲು ಉಲ್ಲೇರು ಪನ್ ಅಂಡ ಕಲ್ತನ್ನ ಮಾತ್ರ ವಿದ್ಯೆನ್ ನಮ್ಮ ಸಾದರ ಪಡಿಸೋಡುವೆ ವೇದಿಕೆ. ಅವು ಗೋವಿಂದನ ಉಡಲಿಡು ನಲ್ಲ ಶಾಶ್ವತವಾದ ನೆರವೇರ್ತದೆ. ಅಲ್ಲೇ ಮ್ಯಾನೇಜರ್ ಕೈತಲ್ ಕುಲ್ಲಿಯರು ಇರ್ನ ಬಾರಿ ಮೋಕೆದ ಶ್ರೀಧರನ್ನೇ. ಅದೇ ಶ್ರೀಧರನ್ನ ನಮ್ಮ ಗೋವಿಂದನ್ನ ಮೇಲಡಿ ಉಲ್ಲೇರು ಬಂದಾಣ ಬಾರಿ ಖುಷಿಗೆ ಮಾತಿರಿ. ಅಂದ ಅಂದಪ್ಪ ಭಾರಿ ಖುಷಿ 5 ದಿನ ಉರ್ವೆ ಹಾಕೊಂಡು. ಈರೊಂದು ಏತು ವರ್ಷ ಜೊತೆ ಒಂದುಲ್ಲಾರ ಗೋವಿಂದನ್ನ? ಯಾನ್ 40 ವರ್ಷದ ಇಂಚಿತು ಬಂದಿಲ್ಲ. ಅಪ್ಪಗ ಕದ್ರಿಟ್ಟು ಇತ್ತೆ. ದುಂಬಾಯಿ ಬೇತೆ ಮೇಲೆ ಹೊಡಿತಿ. ಕದ್ರಿಟ್ಟು. ಕದ್ರಿ, ಬಪ್ಪನಾಡು, ಬೆಳ್ಮನ್. ಟೆಂಟದ ಮೇಲೆ. ಸುಂಕದ ಕಟ್ಟೆ. ಇಟ್ಟಿತ್ತೆ. ಸುಂಕದ ಕಟ್ಟೆ ಹಿಡ್ದು ದಿಕ್ಕು ಬರ್ತೇನೆ ಕಟೀಲಿಗೆ. ಕಟೀಲ್ ಮೇಳ ಕಥ. ಸುಖಂಡು ಇಟ್ಟೆ ಬಾಕಿ. ಹ್ಮ್ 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 ಎರ್ದು ಬಕ್ಕ ಬೇತ ನಾನು ಈಗ ಬಾರಿ ಜೀರ್ರಿ. ಉಂಟ ಅಂದಿಟ್ಟು ಇದ್ದೇನೆ ಹೋಯ್ತು ಅಜ್ಜಿ. ಇತ್ತನ ಕಟೀಲ್ ಮೇಲಾಡು ಇಜ್ಜಿ ನಾನು ಹೋಗ್ಲಜ್ಜಿ. ಇಜ್ಜಿ ಇಜ್ಜಿ. ದಾಯ ಕಟೀಲ್ ಮೇಲೆ ಒಂದು ಇರಿ ಇಷ್ಟ? ಇಷ್ಟ ಹೋಗ್ತ 2009 ಸೇರ್ತೆ. ಹಾಂ. 2900 ಇಟ್ಟು. ಹಾ, 2900 ಈ ಸೈಡ್ ಸಾವಿರದ ಒಂಬೈನೂರ ಈ ಸೈಡ್ ಸೇರ್ತಾರ. 1900 ಇತ್ತೆ. ಓಕೆ, ಆಂಡ್ರದ್ದು ಇತ್ತೆ ಮುಟ್ಟಲ್ಲ ಕಟೀಲ್ ಮೇಲಾಡು ಉಸ್ ಮೇರ್ನ ಹೂ ವೇಷ ಉಪ್ಪುಂಡು ಅನ್ನಾರೆ. ಬೇನ ಕೋಡಂಗಿ ಐದು ಬಕ್ಕ ಬೋಂಟೆಗೆ ಓಪುನ ಕಿರಾತ ಪಡೆ. ಓಕೆ. ಬೊಕ್ಕ ಮಂಗೇರ್ಲು. ಇಂದು ಪೂರ ಪಾಡೋ ನಿಂತಾರೆ ದುಂಬು ಬಲಿಪೇರು ಬ್ಯಾಗ್ ಸರಾಗು. ಐಟು ಪೂರ ಬೇನ ಬಾರಿ ಆಯ್ತ ಕ್ರಮ ಪೂರ ಬ್ಯಾಗ್ ಇತ್ತೆ ಗೊತ್ತುಂಟು. ಬೇತೆ ಏರೆಗಳು ಗೊತ್ತುಂಟು, ವಾಜೋಗ್ಲೆಲ್ಲ ಗೊತ್ತುಂಟು. ಆ ಕಿರಾತ ಪಡೆತ ಪೂರ ಕ್ರಮ ಪೂರ ಬ್ಯಾಗ್ ಗೊತ್ತುಂಟು. ಅದೇ. ಹಾಂ, ಬೊಕ್ಕ ಮಂಗೇರ್ಲೇನ. ಹಾಂ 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 ಅವನ ವೇಷ ಬತ್ತು ನಾನು ಒಂಜಿ ರಂಗಸ್ಥಳಕ್ಕೆ ಮಾತಾಡಿ ತೆಲಿಪಾರೆ. ಅಂದಪ್ಪ ಇಡೀ ಸಭೆನೇ ಆಯ್ನೆ ತುಪ್ಪುನೆ ಬೇತೆ ಏರೆಗಳು. ಅದೇ, okay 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 ಚಿತ್ರಾನ್ನ ಬಾರಿ ಶೋಕದ ಭಾಗವತಿಗೆ ಒಂದು ಮನ್ಪೇರಿಗೆ ಗೋವಿಂದನೆ. ತುಂಬು ಬಾರಿ ಆ ಕಂಪ್ಯೂಟರ್ ಒಂಜಿ ಲೆಕ್ಕಡು ದಾಯ ಪಂಡ ವಾ ಪಿಕ್ಚರ್ ವಾ ಪದ್ಯಕ್ಕೆ ಏನ್ಲೆ ಟಪಕ್ಕ ಆ ಪದ್ಯ ಒಬ್ಬ ಬತ್ತದ ಆಂಡ್ ಇರು ಹೂ ಪಂಡೆ ಅವು ಆಯಂಗ್ ಬಾಯಿಪಾಠ ಅಂಚೈತೆ. ಬೊಕ್ಕ ಬೇಲೆ ಇಲ್ಲ, ಬೊಕ್ಕ ನಿಷ್ಠಾವಂತಿ. ಒಂಜಿ ಒಂಜಿ 10 ರೂಪಾಯಿ ತಿಕ್ಕಂಡಲ ಇನ್ನು ಪಿರ ಆಯಗೆ ಗುರುವತ್ತಂದೆ ಆಯ್ ಮುಟ್ಟಾಯಿ ಆಯ್ತು. ಅಂಚಿನ ಬೊಕ್ಕ ಬೇಲೆ ಅಂಚಿನ ಇತ್ತು ಎಡ್ಡೆ ಬೇಲೆ ಪಿಂಡಿ ಉಲಂಗವನ ಪೂರ ಕಟ್ಟುನ ಒಂಜಿ ಡ್ರೆಸ್ ಅಂಚಿಂಚ ಒಂದು ಆಯನ ಕೈಟ್ ವರ್ಣ ಆ ಒರಿಯ ಕೊರಿ ಎಂಡಲ ಐನು ಪಿರ ಅವು ತಿಕ್ಕನೆ ಟೈಮ್ ಬಿರಿಬಿಡೆ ಮರಿತ್ತೇನಕ್ಕಡೆ. Okay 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 ಅಂಚೆನೆ. ಆತ ಒಂದು ಜವಾಬ್ದಾರಿ ಒಂಜಿ ಬೇಲದ ಮಿತ್ತ ಅತೆ ಗೋವಿಂದಣ್ಣ. ಹ್ಮ್ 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 ಕೋಡೆ ಒಲಿತ್ತು ನಾಟ. ಕೋಡೆ. ಚೊಕ್ಕಾಡಿ ಚೊಕ್ಕಾಡಿ ಚೊಕ್ಕಾಡಿ. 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 ಹ್ಮ್ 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 ಇತ್ತೆ ನೆನಪು ಕಮ್ಮಿ ಆತನಂತೆ. ಅತೆ ಒಂದೊಂದೊಂದು. ಆಯ್ತು ತುಂಬು ಚೀಚಿ ಹುಳ. ಹಾ ಹಾ, ಅಂದ. ಚೊಕ್ಕಾಡಿ ಚೊಕ್ಕಾಡಿ. ಒಂಜಿ ಆಜಿ ತಿಂಗಳು ಮೇಲಡೀರು. ಮೇಲಾಡು. ಐದು ಬೊಕ್ಕ. ಒಕ್ಕ ಮಗನೊಟ್ಟಿಗೆ ಇಪ್ಪೆ ನಿಮ್ಮ ಮಗೆ ಬಂಟ ಎಂತ ಸ್ವಂತ ಮಗೆ ಪಳೆಯನ ಮಗನೊಟ್ಟಿಗೆ ಹ್ಮ್ ಹ್ಮ್ ಇಪ್ಪೇನು ಆಜಿ ತಿಂಗಳು. ಪೋಲ ಊರು. ಇತ್ತೆ ಬ್ಯಾಂಗ್ಳೂರು. ಬೆಂಗಳೂರು. ಬ್ಯಾಂಗ್ಳೂರ್ ಊರು ಹೋತಾರ ಗೋವಿಂದಣ್ಣ. ಅಪ್ಪನ ಇಪ್ಪು. ಇತ್ತೆ ಅಲ್ಪ ಮರಿಯಲ್ಡು ಬ್ಯಾಂಗ್ಳೂರು ತತ್ತಂದೆ ಎಂಕ್ಲೆಲ್ಲ ಅದು. ಓ ಹೋ ಹೋ. ಮತ್ತಿಕೆರೆ. ಹಾ ಹಾ, ಮಸ್ತಿಗೆರೆ. ಮತ್ತಿಕೆರೆ ಮತ್ತಿಕೆರೆ. ಮತ್ತಿಗೆರೆನಾ? ಒಂದು. ಹ್ಮ್ ಹ್ಮ್ ಓ ಬ್ಯಾಂಗ್ಳೂರ್ ಅವ ಕುಟ್ಲಾವ? ಹ್ಮ್. ಓ ಅವ ನಂಗೆ ಊರವು. ಅವು ಉಪ್ಪ ಫೋನ್ ಹಿಡ್ದು ಇಂಥ ಸಮಯ ಬೊಕ್ಕ ಬಿಷಪ್ ನಡಪ. ಬ್ಯಾಂಗ್ಳೂರಾ. ಹ್ಞೂ, ಬೊಕ್ಕ ಏನೋ ಇಲ್ಲಿಗೆ ಬರ್ಪುನ ಟೈಮ್ ಅನ್ನಗ ರೆಡಿ ಇರ್ತದೆ ಸ್ವಲ್ಪ ಆಟೋ ದುಂಬು. ಆಟೋ ತಿದ್ದಂಟು ತಿರುಗಾಟ ಆಯ್ತು ದುಂಬು ಸ್ವಲ್ಪ ಕಾರ್ಯಕ್ರಮ ಪೂರ ಇಪ್ಪುಂಡು ಕಟೀಲು ಅದಕ್ಕೆ ರೆಡಿ ಇರ್ತದೆ. ಎತ್ತು ಬಾರು ಓ ಎತ್ತು ದೂರ ಇತ್ತನಲ್ಲ ಅಪ್ಪಗ ಒಂಜಿ ಎತ್ತುವಾರು. ರಂಡಾರು ಪೂರ ತೂತು ಇಂಚಿನ ದಿನ ಒಪ್ತಾನೆ. ಬರ್ಪುಂಡು. ಹಾ ಹಾ ಆ ದಿನ ರಪ್ಪಾಪೆ ಅವೇ ದಿನ ಉಂಡತ್ತ ವರ ಆಗ ಜುಲೈ ತಿಂಗಳು ಬರ್ಪುಂಡು ಆ ಕ್ಯಾಲೆಂಡರ್ ತೂತು ಸರಿ ತೂಂತ ಬೊಕ್ಕ ಆಗಸ್ಟ್ ತೂತು ಬರುಂಡು. ಹಾ ಹಾ ಹಾ. ಅಂಚ ಬರುಂಡು. ಅತ ಇರ್ನ ದಾದ ಮತ ಬೇಲೆ ಮುಲ್ಪ ಚೌಕಿಡು? ಚೌಕಿಟ್ ಇತ್ತೆ ಅವು ರಡ್ಡು ಜವಳಿ ದಿಂಗವನೆ ಜವಳಿ. ಜವಳಿ ದಿಂಗವನೆ ಪೂರ. ಕಟ್ಟುಣ ಆಸೆರೆ ಕಟ್ಟುಣ. ಹಾಶಾರಿಗೆ ಪೂರ ಕಟ್ಟುನ ಬತ್ತುನ. ಹ್ಮ್ ಹ್ಮ್ ಅಂಚ ಪೂರ ಉಂಡು. ಓಕೆ ಗೋವಿಂದನ್ನ, ಇರ್ನ ಈ ಜೀವನ ಎತ್ತೋ ಯಕ್ಷಗಾನ ಕಲಾವಿದರ್ನ ಇರ್ ತೂದುಪ್ಪಾರ್? ಮಲ ಮಲ್ಲ ಯಕ್ಷಗಾನ ಕಲಾವಿದರ್ ಮತ್ತು ತೂದುಪ್ಪಾರ್ ತುಂಬುದಕ್ಲೇನು ಮಾತ? ತಕ್ಕನು ಮಾಂಚಲ ಸೂತುಜಿ. ಆಂಡಲೊಂಜಿ ನೆನಪುರಿಯು ನಂಚಿತ್ತಿನ ಕಲಾವಿದರ್ ಏರ್ ಮತ್ತುಳ್ಳೇರು? ಗುಡ್ಡಪ್ಪಣ್ಣ ಅಂತ ಗುಡ್ಡಪ್ಪಣ್ಣಿ. ಕೇದಗಡಿ. ಓಕೆ. ಪೆರ್ವಾಯಿ ನಾರಾಯಣ ಶೆಟ್ರು. ಪೆರ್ವಾಯಿ ನಾರಾಯಣ ಶೆಟ್ರು. ಅಜಕಾರ್ ರಾಜ ಶೆಟ್ರು. ಅಜಕರ ರಾಜ ಶೆಟ್ರು ಆರ್ನ ಒಟ್ಟಿಗೆ ಇತ್ತು ಈಗ. ಬಣ್ಣದ ಮಾಲಿಂಗನ್ನಿ. ಮಾಲಿಂಗಣ್ಣಿ. ಸುಬ್ರಾಯಣ್ಣಿ. ಸುಬ್ರಾಯಣ್ಣಿ ಬಕ್ಕೋ ಅಂಚ ಪೂರ. ಭಾಗವತೇರು? ಭಾಗವತರು ದಿನೇಶಮ್ಮಣ್ಣರು. ಬಲಿಪೇರು. ಬಲಿಪೇರು ರಘುರಾಮ ಹೊಳ್ಳರು ಬೊಕ್ಕ ಗಣಪತಿ ಭಟ್ರು ಪದ್ಯಾನ ಅಂಚ ಪೂರ ತೂತೆ. ಮತ್ತೆ ಅಕಲ್ ನೋಡಿ ಇವರ ಬೇಲೆ ಬಂದಾರ ಇರು. ಅಂತ ಆಟೋ ತೂಯರೆ ಪೋಂತಿತ್ತೆ ಅಪ್ಪಗ. ರಘುರಾಮ್ ಭಾಗವತರು. ಹಾ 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 ಶ್ರೀಧರಣ್ಣ ಮೇರು ಬಾರಿ ಶೋಕದ ಭಾಗವತಿಗೆ ಮನ್ಪೇರಿಗೆ ಶ್ರೀಧರಣ್ಣ. ಅಂದು ಎಡ್ಡ ಸ್ವರ ಉಂಡು, ಬಲಿಪೇರಿನ ಸ್ವರನೇ ತೆಪ್ಪಿ. ಅಂದೆ. ಹಾಂ. ತುಕ ಒಂದನ ಒಂಜಿ ಪನ್ಲೆ, ನಮ್ಮನೆ ಪೂರ ಇಪ್ಪುನು. ಪನಿಯ. ಏ ಪಂಡ ಮೋನ ನೋಡ್ಬರ ಪನ್ಪರ ಇರು. ವನಂಬದ್ಯತಿ ನೂತನ ವಿಶಿ ವಿಶಿ ಕಾಂಚನ ಉಯ್ಯಾಲಯ ಏರುತ್ತ, ಕಾಂಚನ ಉಯ್ಯಲ ಏರುತ್ತ. ಏತ್ ಪೊರ್ಲು ಗೋವಿಂದಣ್ಣ ಪನ್ನಾಗ. ನಮ್ಮ ಫಸ್ಟ್ ದೈಟ್ ಡೈಲಾಗ್ ಬರೋಣ ಮೇರೆಗೆ. ಕೊಡಂಗಿ ವಿಷಯ. ಕೊಡಂಗಿ ನಲಿಪನೆ ಮಾತ್ರ. ಹಾ, ನಲಿಪುನ. ನಲಿಪುನೆ ಮಾತ್ರ. ನಲಿಪನೆ ನಾವು ಹಾಸ್ಯ ಟೈಪು. ಹಾ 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 ರವಿಚಾರಿದ ಶಶಿ ಮೂಡಿದ, ರವಿಚಾರಿದ ಶಶಿ ಮೂಡಿದ, ತಂಗಾಳಿ ಬೀಸಿ ಬಂತು ಹೂಗಂಧ, ಚೆಲ್ಲಾಡಿ ಹೋಯ್ತು ತುಂಬಿ ಆನಂದ. ಜೊತೆಯಾಗಿ ಪಿಯಂತೆ ಹರಿದಾಡುವ, ಕುಡಿಯಿರಿ ಬೆಳೆದಲ್ಲಿ ಸಾಗುವ ಸಂಗತಿಯೇ ಸಂಗಾತಿ ಉಯ್ಯಾಲೆ ಬಾಡುವ. ರವಿ ಜಾರಿದ ಓ ಶಶಿ ಮೂಡಿದ, ಗಾಳಿ ಬೀಸಿ ಬಂತು ಹೂಗಂಧ, ಚೆಲ್ಲಾಡಿ ಹೋಯ್ತು ತುಂಬಿ ಆನಂದ. ಆ ಏತ್ ಸೋ ಕಾಣ್ ಗೋವಿಂದನಲ್ಲಿ. ಚಪ್ಪಾಳೆ ತುಳ್ಳಿ ಇರಿಗೆ ಇರ್ನ ಪದ್ಯಾಗ. ರಾಜ್ಕುಮಾರ್ ಅವರ ಪದ್ಯ ಅನ್ಪಾರ. ನಾ ಬೆಂಕಿಯಂತೆ. ನಾ ಬೆಂಕಿಯಂತೆ, ನಾ ಗಾಳಿಯಂತೆ, ಈ ಜೋಡಿ ಮುಂದೆ ವೈರಿ ಉಳಿಯುವನಿ. ದೇಶ ಕಂಡ ಗರುಷ ಬಂದಾಗ ನಾವು ಹೂವಾಗಿ ಸೇರೋಣ. ಸೋಲೇ ಮತ್ತೆ ಇಲ್ಲ, ಗೆಲುವೇ ಇನ್ನು ಇಲ್ಲ. ಆಹಾ, ನಾ ಬೆಂಕಿಯಂತೆ, ನಾ ಗಾಳಿಯಂತೆ, ಈ ಜೋಡಿ ಮುಂದೆ ವೈರಿ ಉಳಿಯುವನಿ. ಹಾ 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 ನೀವು ಮರ್ಲಿತ್ತು ನೀರೇ ಪಿಕ್ಚರ್ದ ಪುರ. ಕಂಡು ಆಟ ಇತ್ತು. ಅದೇ ಆತ. ಅಪ್ಪ ಜೋರು ಆಟೋದು ಪೋಪನ ಆಟೋ ಮುಗಿ ಕೂಡಲೇ ಆಯ್ತು, ಪೈಸೆ picture picture cut ಹಾಕಿತ್ತು. ಹಾ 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 ಏರ್ ಏರ್ನ ಬಾರಿ ಇಷ್ಟ ಆದ ಹೀರೋ ಅಪಗ? ಏರು ಹೀರೋ ಉಂಟ? ಪಿಕ್ಚರ್ದ ಏರು? ಪಿಕ್ಚರ್ದ ಏರ್ನ ಪಿಕ್ಚರ್ ಎಡ್ಡೆ ಅಂತ? ರಾಜಕುಮಾರ್ ನಾವು. ಅಂದ. ವಿಷ್ಣುವರ್ಧನ್ ಅವರ. ಒಬ್ಬರ ಪಿಕ್ಚರ್ ಒಂದು ತೂತಾರ ಇರು. ಪಿಕ್ಚರ್ ಸುಮಾರು ತೋತೇವೆ, ಯಾವ ಸುಮಾರು ಉಂಟು. ಶಂಕರ ಗುರು. ಶಂಕರ ಗುರು, ಗರುಡ ರೇಖೆ. ವಿಷ್ಣುವರ್ಧನ್ ಅವರು ತೂತಾರ? ಕೆಲವು ತೋತೆ. ವಿಷ್ಣು ಒಂದು ಆಶಾ. ಆಸಾ. ಅವು ಅಂಬರೀಷನ. ಹಾ ಹಾ. ಆಶಾ ಬೊಕ್ಕ ಸೋಲು ಇಲ್ಲಲ್ಲ, ಸೋಲು ಇಲ್ಲದ ಸರದರ. ಹಾ ಹಾ ಹಾ. ಅಂತ ಪೂರ ಉಂಟು. ಅದೇ. ಮೇಘ ಬಂದರ. ಹ್ಮ್ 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 ಗೋವಿಂದನ ಜಪ್ಪುನ ಪುರೇಪ ಆಟ ಪುರ ಅದು. ಆಟ. ಜಪ್ಪೆರ ಪುರ್ಸೊತ್ತಿಕೊಂಡ ಟೈಮ್ ತಿಕ್ಕೊಂಡ? ತಿಕ್ಕೊಂಡು. ತಿಕ್ಕೊಂಡು. ಪಗೆಲ್ಲ ಎಂಚ ಇರ ದಿನಚಾರಿ ಪುರ? ಬಸ್ ಬತ್ತಿ ಕೂಡ್ಲೆ ಎಂಜಿನ ಇಪ್ಪುಂಡು ಇರೇ ಬೇಲೆ? ಬತ್ತಿ ಕೂಡಲೇ ಪೋಪುನ ಜವಳಿ ದುಂಗವನಿ. ಬೊಕ್ಕ ಬರ್ಪುನ ಮೀಪುನ ಜಪ್ಪುನ. ಮಧ್ಯಾಹ್ನ ಲಕ್ಕುನು ಮನಸ್ಸಿಗೆ? ಒಣಸುಗಳಕ್ಕ ಗಡ್ಡೆ ಕಾಂಡೆ ಗಟ್ಟಿ ಚಾ ಬರ್ಟ ಬೊಕ್ಕ ಒಣಸು ಅನ್ಪುಜಿ. ಆ ಗಟ್ಟಿ ಚಾ ಬರ್ಪಾರು ಕಾಂಡೆ. ಹ್ಞೂ. ಹ್ಮ್ ತುಣು. ಚಾಯ್ ಎತ್ಲ ಬೋಡು. ಹಾ, ಚಾ ಬರ ಒಂದೇ ಇಪ್ಪುವರ್ಗೆ ಇರು. ಅವಿ. ಅದೇ ತೆಂಗುಳು ಬರ್ಪುನ ಹಿಡ್ದು ಜತ್ತಿತ್ತಾರ ಅಂದಿರು. ಹ್ಞೂ, ಅಪ್ಪ ಲಕ್ಕನೇ. ಅಂದ ಮೋನನ್ನೇ ಬಾರಿ ಇರ್ನ ಬಗ್ಗೆ ಪಾತಿರೊಂದು ಉಪ್ಪೇರು, ಬಾರಿ ಪುಗಾರೊಂದು ಉಪ್ಪೇರು ಇರೇನು. ಎಂಕ್ ಬುಕ್ಕ ಎಂಕ ಆರಟ್ಟಲೆ ಬಾರಿ ದುಂಬು ಇಲ್ಲಿ ಇಪ್ಪುನಗಡಿ. ಎಲ್ಲೆರ್ ತಿಂಚಿ ತೋಂತುಲೆ ಆರಿಲ್ಲ. ಹ್ಮ್ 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 ಅರ್ನ ವೇಷ ಪೂರ ಏ ಖುಷಿ ಐರೇಗ್? ಬೊಕ್ಕ ಖುಷಿ ಆತ. ದಿನ ಒಳ ತುಪ್ಪೆ ನಾಲ್ಕು ವಯಸ್ಸು. ವಿಘ್ನವ್ಯಾಲ ವಿಘ್ನೇ ಪಂಚಾನನ ಗಜಮುಖದ ಬಗೆ ಗಣಪಗೆ, ಗಜಮುಖದ ಬಗೆ ಗಣಪಗೆ. ಬಹುಶಃ ಎಂಕಲ್ ಒಂಜಿ ಸೌಭಾಗ್ಯ, ಆ ಕಟೀಲ್ದ ಮೇಳ ಪನ್ನಗ ಅವು ಮೆಯ್ ಇರ್ಮನೆ ಆಪುಂಡು ಏಪಗ್ಲ. ಏತೆ ಆಟ ನಮ್ಮ ತೂದುಪ್ಪಾಡು ಆಂಡ ಕಟೀಲ್ದ ಮೇಳ ಆಟ ನಂಗೆ ಅವು ಬೋರ್ ಬಂದಾಪುಜಿ. ಆ ಒಂಜಿ ಬಾರಿ ಖುಷಿ ಒಂಜಿ ಆಟ ತೂಪಿನಿ ಬಂದ ಅನ್ನಗ. ಐಟ್ಲೈನಿ ಯಕ್ಷಗಾನ ಕ್ಷೇತ್ರಡ್ ಬರಿ ಮಲ್ಲ ಪುದರ್ ಕೀರ್ತಿನ ಪಡೆಯೊಂದಿನ ಚಿತ್ತಿನ ನಮ್ಮ ಮೋಹನ್ ಕುಮಾರ್ ಅಮ್ಮುಂಜಾಯನ ಮುಟ್ಟಿಗಿಲ್ಲೇರು. ಮೋಹನನ್ನೇ ಭಾರಿ ಆತು ವರ್ಷದಿಂಚ ಒಂಜಿ ಒಡನಾಟ ಉಂಡು ಗೋವಿಂದನ ಬಗ್ಗೆ. ಇರೆಗೇತು ಖುಷಿ ಉಂಡು ಈ ಕಲಾವಿದನ ಬಗ್ಗೆ? ಖುಷಿ ಪಂಡ ಒಂಜಿ ದೇವರಿಗೆ ಒಂಜಿ ಮುಟ್ಟಾಪುನಂದು ಉಪ್ಪುಂಡು ಕೆಲವು ಕಲಾವಿದರಿಗೆ. ಈ ಗೋವಿಂದನಡ ಮುಗ್ಧ ಮನಸ್ಸು ಎಂಕುಲು ತೂಯಿನವು ಅಂಚ ಅಪ್ಪೆಗೆ ಬಾರಿ ಮುಟ್ಟ. ಬೊಕ್ಕ ಎಂಕರ ಖುಷಿ ಅಂಜಿನ ಪಂಡ ಮೇರುಂದತ್ತು ಕೆಲವು ಜನ ಇತ್ತಾರೆ ನಮ್ಮ ಕಟ್ಲಿ ಮೇರೋಡು. ಇತ್ತ ದುಂಬು ಕಲಾವಿದರಿಗೆ ಒಂಜಿ ಯಕ್ಷಗಾನ ಕೇಂದ್ರ ನಾಟ್ಯಾಭ್ಯಾಸ ಒಂದು ಮಲ್ಪನ ಒಂಜಿನ ಬೇತೆ ದಾಲಜ್ಜಾನ್ ಅಯ್ ಸುರುಬತ್ತಿನೇ ಕೋಡಂಗಿ ವೇಷ ಮಲ್ಪುನಿ. ಕೋಡಂಗಿ ವೇಷ ಮಲ್ಪುನ ಗಾಯಗ ತಾಳದ ಲಯಜ್ಞಾನ ತಾಳದ ಪೂರ ಬರ್ಪುಂಡು. ಈ ಗೋವಿಂದಣ್ಣಗೆ ನಾಟ್ಯ ಗೊತ್ತಿಜ್ಜಿನ್ನಲ್ಲ, ಆರು ನಲಿಪುಣ ತೂಲೆ ಹಿಮ್ಮೇಳದಕ್ಲು ಎಂಚ ಬೊಟ್ಟು ಆ ಲಾಯಕ್ಕೆ ತಕ್ಕ ಕಾರ್ ಬಂದು ಇದ ಮೇರತ್ತನ ಬೊಕ್ಕ ಒಂಜಿ ನಿಡ್ಡೋಡಿ ಕುಟ್ಟಿಯಣ್ಣಂದಿತ್ತಾರೆ ನಮ್ಮ ಕಟೀಲು ಮೇಲೋಡು. ಅಕ್ಲು ಪೂರ ಎಂಕ್ಲೆಗ್ಲ ಸರಿ ಆ ಲಯಜ್ಞಾನ ಬರಂದು, ಎಂಕ್ಲೆಡ್ದು ಜಾಸ್ತಿ ಲಯಜ್ಞಾನ ಅಕ್ಲೆ ಉಪ್ಪುಂಡು. ಅಕ್ಲನೆ ಒಂಜಿ ಶೈಲಿದ ಒಂಜಿ ಆ ನಾಟ್ಯ ಅಂದು ನಾಟ್ಯ ತಪ್ಪು, ಹೆಜ್ಜೆಗಾರಿಕೆ ತಪ್ಪು, ಆ ಲಯಜ್ಞಾನ ಇಜ್ಜಿ. ಬೊಕ್ಕ ಡೌನ್ ಮಲ್ಪುನ ತೂಲೆ ಆರೊಂಜಿ ಸ್ಟೆಪ್ ಸ್ಪೆಷಲ್. ಅಕ್ಲು ಎಂಚ ಬೊಟ್ಟುರ್ ಅಂಚೆನೇ ನಲ್ತೊಂದುಪ್ಪೇರು ಅಂಚ ಅವನ ಆ ಮುಗ್ಧ ಸ್ವಭಾವ ಉಂಡು ಅರಡ. ಬೊಕ್ಕ ಅರಡ ವಂಚನೆ ಇಜ್ಜಿ ಅಂಚ ಒಂಜಿ ಬಾರಿ. ಅವನ ದಾದನ ಒಂಜಿ ಪಾತ್ರಗತೆ ಪುಣ್ಯ ರಂಗಸ್ಥಳಡ್ ಇತ್ತ. ಗೋವಿಂದಣ್ಣ ತುಂಬ ವೇಷ ಮಲ್ತೊಂತಾರತ್ತೆ ಇರು ಶಶಿಪ್ರಭೆ ಪರನಾಯ್ಡು. ಅವು ಕಮಲಧ್ವಜೆ ಪಂಜಿ ಹಾಕನಾಗ ಅಯ್ಯ ಕಮಲಧ್ವಜೆ ಒಂದು ಒರಿಯರನ್ನ ಕಡಪುಡ್ರಿ ಉಂಡತ್ತ ಕಿರಾತೆ ಅದಾ ಕಿರ ಆ ಅದಾ ಅಪ್ಪಗೆ ಏರು ಒಂದು ಕಮಲಧ್ವಜ ಏರು ಮಲ್ತೊಂದಿನಿ ಏರು ಏರು ಆರು ಪಂಡ ಏರು ಮ್ಯಾನೇಜರ್. ಪುದರಂಜಿನ? ಶ್ರೀಧರಣ್ಣಿ. ಶ್ರೀಧರ ಪಂಜಾಜಿ ಅದ. ಅಪ್ಪ ಕಿರಾತೆ ಮಲ್ತೊಂದಿನಿ ಏರು? ಬರ್ತೀನಿ. ಸುಬ್ರಾಯಣ್ಣಿ ಅದಾ? ಹಾಂ, ಅಂದು. ಆರು ಕಡಪುಡ್ರಿ ಉಂಡತ್ತ. ಅದು ನಾವು ಕೊಂದ ಹಂದಿ. ಆ, ಬೇರೆ ಬೇರೆ ಭಾಷೆಯಲ್ಲಿ ಕೇಳುಂದತ. ಆ ಈರು ಪೋದ್ ಕೇಳುಂತಾರತ ಕರಡ ಪನ್ಲೆ. ते माझ्या देण्या मारलेलं डुकूर तसं सोडून दे, द्यायला नॅचरल तुझ्या खालसाच देईन. ಅಜ್ಜವಣ್ಣ ಇಂಜಿನ ಪನ್ಲೆ. ಅಂಚವಣದ ಅದು ಅರ್ಥ ಇದೆ. इबो मी माझ्या देण्या मारलेलं डुकूर तसं सोडून देवले द्यायला नॅचरल तुझ्या खामसाच देतो. ಏಪ ಪೂರ್ಣ. ಅದು ದಾದ ಒಂದು ಭಾಷೆ ಒಂದು. ಓ ಭಾಷೆ. ಎಂಕಲ್ನ ಭಾಷೆ ಅದು ನಮ್ಮ ಓ ಭಾಷೆ. ಓ ಓ. ಮರಾಠಿ ಭಾಷೆ. ಮರಾಠಿ ಕೊಂಕಣಿಯಾ? ಅದು. ನಾಯಕರು ಮರಾಠಿ ಮರಾಠಿ. ಹಾ, ಅಂಚ ಪಂಡ ಎಂಜಿನ ಆಯ್ತು ಅರ್ಥ ಎಂಜಿನ? ಹ್ಮ್? ಆ ಪಂಜಿ ಎಂಕನ ದನಿಕಿರ್ನ ಪಂಜಿ ಅಂಡ್ ಬುಡ್ತು ಕೊರು ಕೊರ್ಜಟ ನಿನ್ನ ಕೆತ್ತಂಡ. ಅಂಚ ಇರ ಕೈ ಬೇರ್ನಾಗ ಪೂರ್ಣ. ಹಾ, ಪಂಜಿ ಕೊರ್ರೆ ಆತ. ಹ್ಮ್. ಹ್ಮ್ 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 ಯಾಕಂದ್ರೆ ನಮ್ಮ ಮ್ಯಾನೇಜರ್ ಪಾತ್ರ ಇತ್ತೇರಿ ಇರು ಆ ಮಂಗನ ವೇಷ ಮಾತ ಮಾಡುವವರಿಗೆ. ಅಂದೆ. ಇಂಚ ಮಂಗೆ ಎಂಚ ಮನ್ಪುನು ಮೇಲಡ ಉಪ್ಪುನು ಮಾಡ ಭಾರಿ ಖುಷಿ ಇರಗ್ಲ. ಹ್ಮ್. ಅದೇ ತೂತಿ ಪರ್ವ ಒಳಂಟು ಬೇತೆ ಇಲ್ಲ ನಾನು ತೂತಿ ಪರಂದು. ಹ್ಮ್ ಹ್ಮ್. ಅಂದು ತೂದೆ. ಎಲ್ಲರೂ ಮತ್ತೆ ಬತ್ತ ಬಾತಿರ್ಚಾರ ಇರಡ ಚೌಕಿದಲ್ಲ ಇಬ್ಬರ. ಅಂದು. ಇರನ್ ತೂತಿನಾಗ ದುಂಬುರ್ ದಿಂಚ ತೂತಿನಾಗ. ರಡ್ಡೆ ಟ್ರಿಪ್ನಾಗಲ ಪಾತಿರ್ತಿಪ್ಪರು. ಹ್ಮ್ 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 ಆಜಿ ತಿಂಗಳು ನಂಗೆ ಆಟ ಉಪ್ಪುಂಡು, ಆಜಿ ತಿಂಗಳು ಇರು ಬೆಂಗಳೂರಿಗೆ ಪೋರು. ಅದೇ. ಅಪ್ಪಗ ಎಂಚ ಉಪ್ಪುಂಡು ಇರ್ನ ಜೀವನದ ಶೈಲಿ ಇರಿಗೆ? ಗಟ್ಟಿ ಇಪ್ಪುಡು. ಗಟ್ಟಿ ಹಾ ಕುಲ್ಲು ಅಣ್ಣ ಅಪ್ಪಗ. ಮನೆ ಪಚ್ಚ ಬೊಕ್ಕ ರಡ್ಡು ಸೊತ್ತು ಒರ ಬಯ್ಯಟ್ಟು ಒರ ಬೊಕ್ಕ ಪೊರು ಬೊಕ್ಕ ಕಾಂಡೆ ಕುಳಿಯ ಕಡೆ ಹೊರ ತಿರುಗುತ್ತು ಬರ್ತಾರ. ಹ್ಮ್. ವಾಕಿಂಗ್. ವಾಕಿಂಗ್ ಹೋಗ್ಬಾರ. ಬಯ್ಯಕ್ಕೆ ಬಡ್ಡ ಬೊಕ್ಕ ಬಯ್ಯಕ್ಕೆ ಬುಲ್ಪುಗು ಬಡ್ಡ. ಹ್ಮ್ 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 ಅಂಚ. ಆ ಬೆಂಗಳೂರು ವಾಕಿಂಗ್. ವಾಕಿಂಗ್ ಹೋಗ್ತೇವ್ರ. ಮುಲ್ಪ ಆಟ. ಕುಲ ಉಂಟೆ ಬುಲ್ಪ ಮುಳೆಲ್ಲ ಪೋಪೆ ಪೊರ್ಸ ಇಪ್ಪು ಅಂಚೆ ಇಂಚಿ ಪೋಂದಿಪ್ಪೆ. ವಾಕಿಂಗ್. ಹ್ಮ್. ಹ್ಮ್ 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 ಅಂಗಡಿ ಸಂಚಿ ಪೂರ. ಒಂದು ಪೋರತ. ಕಾಂಡೆ ಇತ್ತೆ ಮುಲ್ಪ ಕೆಲಸ ಆಯ್ತು ಓ ಅಲ್ಪ ಅಂಗಡಿ ಅಡೆ ಬಿಟ್ಟು ಪೋಯ್ ಉದ್ದು. ಹೋದ್ ಬರ್ತಾರೆ ಕಾಡೆ ಅಂಗಡಿ. ಕಾಂಡೆ. ಹ್ಮ್ ಅಂಚಂಡು ಇರ್ನೊಂಜಿ ಜೀವನ ಏತು ಊರೊಂದು ತೂದು ಪೋರ ಐದು ವರ್ಷ ಅಡಿರು ಆಟ ಪೋಯಿನಲ್ಪ. ಓಡೆ ಪುರ ತಿರುಗಾಟ? ಬಣ್ಕಲ್ಲು, ಹಿರೇಬೈಲು, ಸುಂಕಸಾಲೆ, ಆಲ್ದೂರು, ಬಿಕ್ಕೋಡು ಆತಲ ಇಂತೆ ಪೋತೆ. ಹ್ಮ್ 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 ಅವು ಶೇಖರ್ ಶೆಟ್ಟಿಂದ ಇತ್ತಿರು ಆ ಜನ. ಅವು ಒಂಜಿ ಕೇಳಲೆ. ಶೇಖರ್ ಶೆಟ್ಟಿ. ಬೆಳ್ಮಣ್ ಬೆಳ್ಮಣ್ ಮೇಳ. ಬೆಳ್ಮಣ್ ಶೇಖರ್. ಬೆಳ್ಮಣ್ ಮೇಳ. ಹ್ಮ್. ಬೆಲ್ಮಂಟ್ ಇಪ್ಪನಗಲ ಅಲ್ಲೇ ಪೂರ ಪೋತೆ. ಅದೇ ಬಾರಿ ಒಂಜಿ ಈರು ಇಷ್ಟಪಡಿ ನಂಚಿತನ ಕಲಾವಿದ ಏರು ಗೋವಿಂದನ್ನ? ಏರು ಕಲಾವಿದ್ರಂಟ? ಯಕ್ಷಗಾನ ಕಲಾವಿದರ ನೆಟ್ಟಿರೆ ಬಾರಿ ಇತ್ತೆಗ್ಲಾರ್ ನಕಲೊಂಜಿ ವೇಷ ಇರೆ ಬಾರಿ ಇಷ್ಟ. ಉಂಡು. ಏರು? ಅವು ಸುಂಕದ ಟ್ರಿಪ್ನಾಗ. ಕಟ್ಟಿಟ್ಟು. ಹಾ. ಇಂದ ಇತ್ತಿನ ಪೂರ ಇತ್ತು ಆಯ್ತು. ಒಂದು ಏರು ಪನ್ಲೆ. ಉಮಾ ಬಾಯಿಶ್ವರ ಭಟ್ರು. ಹಾ. ಸಿದ ಬೊಕ್ಕ. ಸುಂಕದಕಟ್ಟೆ ಮೇಳ. ಅವು ಎಷ್ಟು ಚಿದಂಬರ. ವಿಷ್ಣು ಸರ್ಮೇರು. ಹಾ, ವಿಷ್ಣು ಶರ್ಮೇರ. ಹಾ. ಬೊಕ್ಕ ರತ್ನಾಕರಣ್ಣಿ. ಹಾ, ಹೆಗಡೆ. ಬೊಕ್ಕ ಚಿದಂಬರ. ನಮ್ಮ ಮೇಲೆ ಮಕ್ಕಳು. ಹ್ಮ್. ಬೊಕ್ಕ ಇವರು. ಹಳುವಳ್ಳಿ. ಹಳುವಳ್ಳಿದಾರು. ಹಳುವಳ್ಳಿ. ಹ್ಮ್. ಅಂಚ. ಭೀಮ್ ಭಟ್ರು. ಆ ಭೀಮ್ ಭಟ್ರು ಇತ್ತಿರೋದು. ಅಂದು. ಆ ಭೀಮ್ ಭಟ್ರು. ಹ್ಮ್. ಆರು ಜನ ಇತ್ತೀರಿ ಅಲ್ಲಿ ಪುನಗ. ಹೌದಪ್ಪ. ಬಹುಶಃ ಒಂದು ನಮ್ಮ ಗೋವಿಂದ ನಾಯ್ಕರ್ನ ಯಕ್ಷಗಾನದ ಬದುಕು ಒಂಜಿ ಅವೇ ನಮ್ಮ ಶ್ರೀಧರನ್ನೇ ಬೊಕ್ಕ ಮೋನನ್ನೇ ಮಾತ ಕಲಾವಿದರ ಪಾತಿರ್ಲಕ್ಕನೆ ಈ ಪ್ರಾಮಾಣಿಕ ಒಂಜಿ ವ್ಯಕ್ತಿ ಮೋನನ್ನ. ಅಂದ ಅಂದ ಅಂದ. ಒಂಜಿ ಐಟ್ ಒಂಚೆನೆ ಕಲ್ಮಶ ಇಜ್ಜಂದಿನ. ಕಲ್ಮಶ ಇಜ್ಜಂದಿನ ಒಂಜಿ ಹೃದಯವಂತಿಕೆ ಮಂದು. ಒಂಜಿ ಎಂಗ್ಲೆಗ್ಲ ಬಾರಿ ಮಲ್ಲ ಆಸೆ ಇತ್ತು. ನಾನು ಮೋನನಡ ಇಪ್ಪಗಲ ಪಣೊಂದಿತ್ತೆ, ನಿಕಲ್ ಒಂಜಿ ಮೇಳ ಮೂಜಿನ ಮೇಳದ ಆಟ ಕೈ ತಲುಪುನ ಪನ್ಲೆ ಪನ್ ಅಂಚ ಅದು ಕೈ ತಲುಪುನ ಬೈಜ್ ಅಂಕುಲು ನೀ ಕಬಕಾಡು ಆಟ ಇತ್ತು. ಅಂಚ ಅದು ಗುರುಪುರರ್ದು ಕಬಕಾಗ್ ಗೋವಿಂದನಗೋಸ್ಕರ ಎಂಕುಲು ಬೈದೀನಿ. ಗೋವಿಂದನ ಇತ್ತ ಈರು ವಾ ಮೇಳ ಉಡುಪುನಿತ್ತೆ? ಕಟ್ಟಿಲ್ಟೆ ಮೂಜಿನ ಮೇಲೆ ಉಂಟು. ಮೂಜಿನ ಮೇಳ. ಹಾಂ. ಏರ್ ಮಾತ ಭಾಗವತರು ಇತ್ತ ಮೂಜಿನ ಮೇಳ? ಆಳ್ವೇರು. ಹಾ, ಕುಡಂಜಿ. ಬೊಕ್ಕ ರಡ್ನೆ ಭಾಗವತರು ಬೇರೆ ಕೋರಿಕಾರ್ ಶಂಕರ ಕೋರಿಕಾರ್. ಹಾ. ಬೊಕ್ಕ ಬೇರೆ ಉಳ್ಳರು ಪಾಂಡಿ ಯಶೋಧರ ಪಾಂಡಿ ಉಳ್ಳರು. ಬೊಕ್ಕ ಜಯರಾಮಣ್ಣೆ ಉಳ್ಳು ಅಡೂರು. ಅಡೂರು ಜಯರಾಮಣ್ಣೆ. ರಾಷ್ಟ್ರದ ಭಾಗತರ ಅಲ್ವೇರು. ಬೇರೆ ದೇವಿ ಪ್ರಸಾದ ಅಲ್ವ, ತಳಪಾಡಿ. ಚೆಂಡೇರು ಚೆಂಡೆ? ಚೆಂಡೆಗೆ ಶಿವರಾಜ್ ಮೂಲ್ಕಿ. ಬೊಕ್ಕ ಬೊಕ್ಕ ಅವ್ರು ಆಕಡೆ ಪುದರ್ ಗೊತ್ತಿದ್ದಿಂಕ್. ದಯಾನ್ಯ ಉಲ್ಲೇರೆ? ದಯಾನಂದನೆ ಮದ್ಲೆಗರು ಮದ್ದಲೆ. ಮೊದಲ ದಯಾನಂದನೆ. ಅಂದು. ಕಲಾವಿದರು ಮಾತು ಉಲ್ಲೇರು? ಕಲಾವಿದರು ಒಳ್ಳೆ, ಮಾಂತ ಪುದರ್ಲ ಗೊತ್ತಿದ್ದಿ. ದೇವಿ ಮಾತ್ಮೇಡು ದೇವಿ ಏರ್ಪಾಡ್ನು. ಅದು ಯಾರೂ ಕೊಟ್ಟಿಯನು. ದೇವಿ. ಹ್ಞೂ. ಮೈಸೂರು ಮೂಜಿನ ಮೇಲಾಡು. ಎಡಂದೂರು ಹರಿನಾರಾಯಣ ಭಟ್ರು. ಹಾ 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 ಚಂಡ ಉಂಡಿರೇರು? ಚಂಡಮುಂಡರು ರಾಜೇಶ್ ಆಚಾರ್ಲ ಬೊಕ್ಕ ಪ್ರಶಾಂತ್ ಕಲ್ಲಾಡ್ಕಳ. ಮಾಲಿನಿ? ಮಾಲಿನಿ ಯತೀಶ್ ಕಾರ್ಕಳ. ಯತೀಶ್ ಕಾರ್ಕಳ. ರಕ್ತ ಬೀಜಾಸುರ? ರಕ್ತ ಬೀಜೇಶ್ವರ ಮೋನಣ್ಣಿ. ಅಮ್ಮುಂಜದಾರು? ಹ್ಞೂ, ಅಮ್ಮುಂಜದಾರು. ಹ್ಮ್ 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 ಹಾಸ್ಯ? ಹಾಸ್ಯ ಚಾರ್ಮಾಡಿ ಬಾಬು ಗೌಡ್ರು, ಸೆಕೆಂಡು ಪೆರ್ಮುದೆ ಬಾಬು ಗೌಡ್ರು. ಹಾ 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 ಉಂಡು. ಸುರಮುನಿ ನಮಿತ ಸರ್ವೇಶ್ವರನ ಹೊರೆ ತೋರಿಸಿಯ ನೀವ. ಗಜಮುಖನ ಪಾದವ. ಗಜಮುಖನ ಪಾದವ ನಿಜ ಕರುಣಿಸುವರ ಪ್ರಭುವೇ, ನಿಜ ಕರುಣಿಸುವರ ಪ್ರಭುವೇ, ಗಜಮುಖನ ಪಾದವ ನಿಜವಾಗಿ ಕರುಣಿಸು ವರಗಳ ಪ್ರಭುವೇ. ಮೂಷಿಕ ವಾಹನ ಮೋದಕ ಪಾಶಾಂಶರ ಕಮಲಾಗ್ರಹಸ್ತ. ಮೂಷಿಕ ವಾಹನ ಮೋದಕ ಹಸ್ತ ಪಾಶಾಂಶರ ಕಮಲ ಪ್ರಸನ್ನ ಶ್ಯಾಮಲವರ್ಣ ಪ್ರಿಯಂ ರೂಪ ಮಹೇಶ್ವರ ಶ್ಯಾಮಲ ವರ್ಣ ವಿಳಂಬಿತ ರೂಪ ಮಹೇಶ್ವರ ಪರ ಗಜಮುಖ ನಿಜವಾಗಿ ಕರುಣಿಸು ವರಗಳ ಪ್ರಭುವೇ. ಒಂದೇ ದೇವನ ದೇವ. ಬಹುಶಃ ಕಲೆನು ಉಡಲ್ಡ್ ಆರಾಧನೆ ಮಲ್ಪುನ ಚಿತ್ತನ ಇಂಚಿತ್ತನ ಕಲಾವಿದೆ ಗೋವಿಂದ ನಾಯ್ಕೇರ್. ಬಾರಿಯಾತು ವರ್ಷದಿಂಚ ಈ ಕಟೀಲ್ದ ಮೇಳಡ್ ಅಪ್ಪೆನೊಂಜಿ ಸೇವೆನ ಮಲ್ಪೊಡ ಚಿತ್ತನ ಬಾರಿ ಮಲ್ಲ ದಿಟ್ಟಿನಿದಿ ಒಂದು ಬೇಲೆ ಮಲ್ತೊಂದು ಪುನಾರು. ಬಹುಶಃ ಎಂಕಳ ದಾಲ ಕೊರ್ಪುನಂಚಿತ್ತಿನ ಆಸ್ತಿ ಅಂತಸ್ತು ದಾಲೆಜ್ಜಿ ಗೋವಿಂದ ನಾಯ್ಕರೆ. ಇರೆಡ ಪಾತೆರುಡು ಅತ್ತ ನಾನು ಇರ್ನ ಸೇವೆಗೆ ಒಂಜಿ ದಾದಾನೊಂಜಿ ಎಂಕಲ್ನ ಇಲ್ಲ. ಯಾವ ಆಸೆ ಕೊರ್ಪುನ ಆಸೆ ಬುಡ್ಲೆ. ಅದೇ ಅಂಚಾದ್ ಶ್ರೀಧರನ್ನ ಇರ್ನ ಕೈಯಾರೆ ತುಳು ಅಪ್ಪೆನ ಈ ಕೊಡಿದಾದುಂಡು ತುಲೆ ಒಂದು ಗೋವಿಂದನ ಮಟ್ಟೆಲ್ ಈರು ಸಂದಾಯ್ತ ಮನ್ಪೊಡಂದರೆ. ಒಂದನ್ನ ಒಂದು ಎಂಕಲ್ನ ಒಂಜಿ ಸೊಲ್ಮೆದ ಎಲ್ಲಿಯ ಕಾಣಿಕೆ ನಮ್ಮ ಅನೇರಿ. ಬನ್ನಿ ಇಲ್ಲಿ ಕೊಡು. ಪತ ಪತ. ಪದಲ್ ಹಾಂ. ಅಲ್ಪದಲ್ಲ ಅಲ್ಪ ಮಿತ್ತದಲ್ಲ. ಎದುರಲ್ಲೇ. ಇಂದು ನಮ್ಮ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಬಾರಿ ಪೊರ್ಲ ಕಂಠದ ಎಗ್ಗೆನ್ನಿಗಳು ಮಾತಿರಲ ತುಯ್ಯರ್. ಬಹುಶಃ ಇಂಚಿತ್ತಿನ ಕಲಾವಿದನವರ ಮೂಜಿನ ಮೇಳದ ಚೌಕಿದೊಲೆ ಬತ್ತಿದವರ ಪಾತಿರಪಲೆ ಈಗ ನೀವು ಪಾತಿರಂದ ನಮ್ಮ ಗೋವಿಂದಣ್ಣಗಳ ಬಾರಿ ಖುಷಿ ಆಪುಂಡು ಅದೇ ಗೋವಿಂದಣ್ಣ. ಅವಿ. ದಾದವನ್ ಬಾರಲ್ಲಿ ಮಾತಿರಲ ತೂವೊಂದುಲ್ಲೆರ್ ಇರ್ನ ಯಕ್ಷಗಾನ ಕಲಾಭಿಮಾನಿಲು ದಾದವನ್ ಬಾರ ಕಡೆಕಾದು. ಪೂರ ಬರೋಡು ಬನ್ನಿ. ಆಟೋకు ಬರೋಡು. ಚೌಕಿ ಇವತ್ತು ಪಾತೆರೋಡು. ಹಾಂ. ಅದೇ. ಅವಿ. ಓಕೆ, ಇಂದು ನಮ್ಮ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಬಾರಿ ಪೊರ್ಲ ಗಂಟೆದ ಎಗ್ಗೇನ್ ಮಾತಿರ್ಲ ತುಯ್ಯಾರಿ. ದುಂಬದ ಎಪಿಸೋಡ್ ನಮ್ಮ ಕುಡೋರ ತಿಕ್ಕಗ ಆತನಟ ಮಾತಿರ್ಲ ಒಂದು ಪುಲ್ಲೆ. ಒಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಒಂದು ನಮ್ಮ ಚಾನಲ್. ಜೈ ತುಳುನಾಡು, ಜೈ ತುಳು ಅಪ್ಪೆ. Thank you.